ಈ ನಮ್ಮ ತುಳುನಾಡನ್ನು ಪರಶುರಾಮರೇ ಸೃಷ್ಟಿ ಮಲ್ದಿನಿ. ಅಂಚನೆ ಪರಶುರಾಮರು ಸೃಷ್ಟಿ ಮಲ್ದಿನ ಈ ನಾಡನ್ನು ಪರಶುರಾಮರ ಸೃಷ್ಟಿ ಅಂದೇ ಪನ್ಪೇರು. ಉಡುಪಿ ಹಿಡಿದು 16 ಕಿಲೋಮೀಟರ್ಸ್ ಪೋಂಡ ಕುಂಜಾರು ಪನ್ಪಿನ ಬೆಟ್ಟೊಡೆ ಪರಶುರಾಮರೇ ಪ್ರತಿಷ್ಠಾಪನೆ ಮಲ್ದಿನ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಬಗ್ಗೆ ಇನ್ನಮ ಬಂದೆ ತೆರಿಯೋನ್ಗ. ನಮ್ಮ ತುಳುಟು ಕುಂಜಾರು ಪಂಡ ಆನೆ ಪಂದರ್ಥ. ಈ ಬೆಟ್ಟ ಆನೆದ ರೂಪಡು ಉಪ್ಪುನಸ್ರಾದು ಈ ಬೆಟ್ಟಗೂ ಕುಂಜಾರು ಬೆಟ್ಟ ಅಂದು ಪನ್ಪೆರು. ಪರಶುರಾಮರು ಈ ಕುಂಜಾರು ಬೆಟ್ಟದ ಮಿತ್ತು ಶ್ರೀ ದುರ್ಗಾಪರಮೇಶ್ವರನ ಮೂರ್ತಿನ ಪ್ರತಿಷ್ಠಾಪನೆ ಮಲ್ತದು. ಈ ಕುಂಜಾರು ಬೆಟ್ಟದ ತಿರ್ತಡು ಗುಹೆಡು ನಾನಲ ತಪಸ್ಸು ಮಲ್ತೊಂದುಲ್ಲೆರು ಪನ್ಪಿನ ಪ್ರತೀತಿ ಉಂಡು. ಮುಲ್ಪ ಉಪ್ಪುನ ದುರ್ಗಾಪರಮೇಶ್ವರಿನ ಮೂರ್ತಿ ಮಸ್ತ್ ಪ್ರಾಚೀನ ಪುರಾತನ ಮೂರ್ತಿಯ ಬಂದೇ ಪ್ರಸಿದ್ಧಿ ಉಂಡು. ದುರ್ಗಾಪರಮೇಶ್ವರಿನ ಮೂರ್ತಿನ ಸ್ವತಃ ಪರಶುರಾಮರೇ ಮೂರು ಸ್ಥಾಪನೆ ಮಲ್ದಿರು. ಈ ದೇವಸ್ಥಾನ ಪೋಡಂಡ ನಮ್ಮ ರೋಡಲ್ಲುಂಡು ಆ ಸೈಡ್ ಬೊಕ ಈ ಬೆಟ್ಟದ ನಾ ಸುತ್ತಲ ಮುಟ್ಲುಂಡು. ಸಾಧಾರಣ ಒಂದು 200 ಮಿತ್ ಮುಟ್ಲುಂಡು. ನಮ್ಮ ಇನಿ ದೇವರ ದರ್ಶನ ಮಾಡ್ತಾರೆ ಮುಟ್ಟುಡಿ ಪೋಯಿ ಬಲೆ. ಈ ಬೆಟ್ಟದ ತಿತ್ತಡೆ ಮಧ್ವಾಚಾರ್ಯರನ್ನ 32 ಫೀಟ್ದ ಕಲ್ಲಡ ಮಲ್ದಿನ ಮೂರ್ತಿ ಉಂಡು. ತೋಲಿ ನಿಮಗೆ ಕುಂಜಾರು ಬೆಟ್ಟದ ಮಿತ್ತೆರಡು ಅಂಡ ಸಾಧಾರಣ ಒಂಜಿ 200 ಮಿತ್ ಸ್ಟೆಪ್ಸ್ ಉಂಡು. ಈ ಬೆಟ್ಟದ ಮಿತ್ತಿಡ್ದು ನಮ್ಮ ಒಂಜಿ ಪ್ರಕೃತಿದ ಪೊರ್ಲುನು ಭಾರಿ ಪೊರ್ಲುಡು ವೀಕ್ಷಣೆ ಮಲ್ಪುರಿ ನಡೆ. ಶುಕ್ರವಾರ ಮುಲ್ಪ ವಿಶೇಷ ಪೂಜೆ ನಡಪುಡು. ಅಂಚದು ಜನಲ ಪುರ ಶುಕ್ರವಾರ ಮಸ್ತ್ ಮುಲ್ಪ ಜನ ಸೇರುವೆರು ಪೂಜೆಗೆ. ಈ ಕುಂಜಾರುಗಿರಿ ಬೆಟ್ಟ ಖಾಲಿ ಒಂಜಿ ಧಾರ್ಮಿಕ ಮಾತ್ರ ತಂದೆ ಒಂಜಿ ಎಡ್ಡದ ಟ್ರಾವೆಲ್ ಪ್ಲೇಸ್ ಅಂದ ಪನೋಲಿ. ದೇವಸ್ಥಾನದ ಆವರಣಡು ಅಂಚಿನ ಉಲಾಯ್ಡ್ ಪುರ ಬಾರಿ ಪೊರ್ಲುದ ಕಲ್ಲುದ ಮರತ ಪುರ ಕೆತ್ತನೆ ಮತ ತೂವೊಲಿ. ಈ ದೇವಸ್ಥಾನ
16 ಮಠದ ಆಡಳಿತದಲ್ಲಿ ನಡೆತೊಂದುಂಡು. ದೇವಸ್ಥಾನದ ಸುತ್ತಮುತ್ತ ಅಂಚನೆ ಇಡೀ ಕುಂಜಾರು ಬೆಟ್ಟದ ಮಿತ್ತು ನಿಗಲಿಗೆ ಮಂಗಾಲೆಲ್ಲ ಮಾತ ಗೊಬ್ಬುಲಿನ ಪುರ ತೂಲಿ ಮಸ್ತ್ ಮಾತ ಮಂಗೇರ್ಲುಲ್ಲ. ಅಂಚನೆ ಶುಕ್ರವಾರ ಬತ್ತುಂಡ ಪ್ರತಿ ಶುಕ್ರವಾರಲ ಮುಲ್ಪ ಅನ್ನ ಸಂತರ್ಪಣೆರಲ ನಡಪುಂಡು. ಅಂಚನೆ ಈ ಬೆಟ್ಟದ ಎದುರುಡೆ ಪರಶುರಾಮ ಬೆಟ್ಟಲ ಉಂಡು. ಆ ಪರಶುರಾಮ ಬೆಟ್ಟುಳ್ಳ ಪರಶುರಾಮರ್ನ ಮೂರ್ತಿ ಪೂಜೆ ಆಪುಂಡು. ಬಲೆ ನಮ್ಮ ಬೆಟ್ಟೋಗ್ಲ ಪೋಯಿ ಪರಶುರಾಮರು ಮುಲ್ಪ ಬಾಣತೀರ್ಥ, ಗದಾತೀರ್ಥ, ಪರಶುತೀರ್ಥ ಅಂಚನೆ ಧನುಷ್ ತೀರ್ಥ ಪಂಪಿನ 4 ತೀರ್ಥನು ಮುಲ್ಪ ಸೃಷ್ಟಿ ಮಲ್ದೇರು. ಈ ಪರಶುರಾಮ ಬೆಟ್ಟದ ಮಿತ್ತಡು ಪರಶುರಾಮರೇ ಸೃಷ್ಟಿ ಮಲ್ದಿನ 4 ತೀರ್ಥರು ಇಲ್ಲ. ಒಂಜಿ ತೀರ್ಥ ಮೂಲೆ ಉಂಡು, ಅವೇ ಗದಾತೀರ್ಥ. ಮಧ್ವಾಚಾರ್ಯರು ಎಲ್ಲಿಯಪ್ಪನಾಗ ಒಂದೇ ಜಾಗಡು ಮಣಿಮಂತ ರಾಕ್ಷಸನು ಸಂಹಾರ ಮಲ್ದಿನ ಜಾಗ ಒಂದು ಮುಲ್ಪನೆ ಚೂರು ಎದುರು ಪೋಂಡ ತಿಕ್ಕುನೆ ಬಾಣತೀರ್ಥ ಮುಲ್ಪ ಪರಶುರಾಮರು ಸೃಷ್ಟಿ ಮಲ್ದಿನ ತೀರ್ಥಡು ಹಿಂದೆ ಬಾಣತೀರ್ಥ. ಈ ನಮ್ಮ ತುಳುನಾಡದ ಪರಶುರಾಮರೇ ಪ್ರತಿಷ್ಠಾಪನೆ ಮಲ್ದಿನ ಈ ನಮ್ಮ ಕುಂಜಾರಗಿರಿ ದೇವಸ್ಥಾನದ ಮಾತುಗಳ ಬಲ್ಲೆ ಅಂಚನೆ ದುರ್ಗಾಪರಮೇಶ್ವರಿನ ಕೃಪೆ ನಿಗಲೆ ಮಾತಾಡ ಉಪ್ಪಡು ಬಂದು ಈ ವಿಡಿಯೋನು ಲೈಕ್ ಮಾಡ್ಕೊಳ್ಳಿ, ಅಂಚನೆ ಶೇರ್ ಮಾಡ್ಕೊಳ್ಳಿ.